ಒರಿಸ್ಸಾ ಮೂಲದ ಮುಸ್ಲಿಂ ಜವನೆ ದೈವಸ್ಥಾನದ ಬೇಲೆ ಮಲ್ತೊಂದುಪ್ಪುನಗ ಒರನೆ ದೈವ ಮೈಟು ಬತ್ತಿನ ಸಂಗತಿ ಕುಡ್ಲದ ಪೆರ್ಮುದೆ ಕೈತಲ್ದ ಪಿಲಿಚಾಮುಂಡಿ ದೈವಸ್ಥಾನಡ್ ನಡೆತದಂಡು. ಕರಿನ 2 ತಿಂಗೊಳ್ದ ಪಿರಾಕಡ್ ದೈವಸ್ಥಾನಗ್ ಸಂಬಂಧಪಟ್ಲೆಕ್ಕ ಆವರಣದ ಗೋಡೆದ ಬೇಲೆ ಆವೊಂದುಪ್ಪುನಗ ಒರಿಸ್ಸಾದ ಮುಸ್ಲಿಂ ಜವನನ ಮೈಟ್ ಆವೇಶ ಬತ್ತಿತ್ತುಂಡು. ಈ ಬಗೆಟ್ ಊರ್ದಕ್ಲು ಪ್ರಶ್ನೆಡ್ಕೆ ಎನ್ನಗ ತೆರಿದು ಬತ್ತಿನ ಈ ಸೇರ್ದು ಮಾತೆರೆಗ್ಲ ಸೋತ್ಯ ಆತುಂಡು. ಕುಡ್ಲದ ಮಾಮಲ್ಲ ಕಂಪನಿ ಐನ MRPL ಇರ್ದೆ ಸಮಸ್ಯೆ ಆತುಂಡು ಪಂದು ತೋಜುದು ಬೈದುಂಡು. 30 ವರ್ಷ ಪಿರಾಕ್ದ MRPL ಇರ್ದು ಸಮಸ್ಯೆ ಬೈದುಂಡು ಔದಾದಾ ಪಂಡ ಕಂಪನಿ ಅಲ್ತ ಸಾಗುವಳಿ ಮಲ್ಪುನಕ್ಲಿನ ಜಾಗೆನ ಮಾತ ಸ್ವಾಧೀನ ಮಲ್ತೊಂದುಂಡು. ಅಪಗ ಆ ಜಾಗಿಡಿತ್ತಿನ ಪಿಲಿ ಚಾಮುಂಡಿ ದೈವಸ್ಥಾನ ಬಕ್ಕ ಕೊಡಮಣಿತಾಯ ದೈವಸ್ಥಾನ ನಮ್ಮ ಪೆರ್ಮುದೆ ಸೋಮನಾಥ ದಾಮಗ್ ಜಾಗೆ ಬದಲ್ತದು ಕಾಲ ಕಾಲಗ್ ದೇವರೆ ಕಾರ್ಯಲು ಮಾತ್ರ ನಡತಂದಿತ್ತುಂಡು. ಪೆರ್ಮುದೆ ಗ್ರಾಮಗ್ ಸಂಬಂಧಪಟ್ಲೆಕ್ಕ ದೈವಲೆನ 4 ಗಡು ಇತ್ತದು. ಇತ್ತೆ ಕಾಯರ್ಕಟ್ಟೆ ಪನ್ಪಿನ ಕುತ್ತೆತ್ತೂರು ಗ್ರಾಮದ ಪೆರ್ಮುದೆ ಗಡುವಾತುಂಡು. ಈ ಗಡುತ್ತ ಜಾಗೆಟ್ ನಡತೊಂದಿತ್ತಿನ ದೈವಾರಾಧನೆ ಪ್ರಕ್ರಿಯೆಲು ಕರಿನ 18 ವರ್ಷರ್ದು ಉಂತುದುಂಡು. ಪೆರ್ಮುದೆ ಗ್ರಾಮಗ್ ಸಂಬಂಧಪಟ್ಲೆಕ್ಕ ದೈವಲೆನ 4 ಗಡು ಇತ್ತದು. ಇತ್ತೆ ಕಾಯರ್ಕಟ್ಟೆ ಪನ್ಪಿನ ಕುತ್ತೆತ್ತೂರು ಗ್ರಾಮದ ಪೆರ್ಮುದೆ ಗಡುವಾತುಂಡು. ಈ ಗಡುತ್ತ ಜಾಗೆಟ್ ನಡತೊಂದಿತ್ತಿನ ದೈವಾರಾಧನೆ ಪ್ರಕ್ರಿಯೆಲು ಕರಿನ 18 ವರ್ಷರ್ದು ಉಂತುದುಂಡು. ಭೂಸ್ವಾಧೀನ ಮಲ್ತಿನ ಜಾಗೆ ಬೊಕ್ಕ MRPL ಕೈತಲ್ ಉಪ್ಪುನ ಕಾರಣ ತಾವೆರ ಮೂಲು ನೇಮ ನಡಪಾಯರ ಆತಿಜಿ ಮುಲ್ತ ಭೌಗೋಳಿಕ ಸ್ಥಿತಿಲ ಸರಿ ಇತ್ತಿಜಿ ನೇಮ ನಡಪಾವಂದಿನಿಕ್ಕು ಮುಖ್ಯ ಕಾರಣ ಆದಿತ್ತಿನೇ ಮುಲ್ಪದ ಜಾಗೆ ನೇಮ ಉಂತಾಯಿನ ಕಾಲರ್ದು ಗ್ರಾಮ ವ್ಯಾಪ್ತಿಡ್ ಬೊಕ್ಕ ಕಂಪೆನಿದ ಜಾಗೆಡ್ ದೋಷ ಸಮಸ್ಯೆಲು ತೋಜುದು ಬರ್ರೆ ಶುರು ಆತುಂಡು. ಪಿಲಿಚಂಡಿ ದೇವಸ್ಥಾನದ ಅಕೇರಿಗ್ ನೇಮೋತ್ಸವದ ಪಗ ಕಾಯರ್ಕಟ್ಟೆ ಗಡುತ್ತ ಜಾಗೆಡ್ ನಡತುಂದಿತ್ತಿನ ನೇಮಲು ಯಥಾಪ್ರಕಾರ ದುಂಬರಿಂಡ ಮಾತ್ರ ಅಲ್ತ ದೋಷಲು ಪರಿಹಾರ ಆಪುಂಡು ಪನ್ಪಿ ಪರಿಹಾರ ದೈವದ ನುಡಿಯಾತುಂಡು. ನೆತ್ತ ನಡುಟು ಕರಿನ 2 ತಿಂಗೊಳ್ದ ಪಿರಾವು ಪಿಲಿಚಾಮುಂಡಿ ದೈವಸ್ಥಾನಗ್ ಸಂಬಂಧಪಡ್ಲೆಕ್ಕ ತಡೆಗೋಡೆ ಕಟ್ಟವೊಂದುಪ್ಪುನ ಸಂದರ್ಭ ಒರಿಸ್ಸಾದಯೇ ಮುಸ್ಲಿಂ ಜವನಗ್ ಆವೇಶ ಬೈದುಂಡು. ದೈವಜ್ಞರನ್ನ ದೇವಸ್ಥಾನಕ್ಕೆ ಕರೆಯಿಸಿ ಪ್ರಶ್ನೆ ಚಿಂತನೆ ಮಾಡುವಾಗ ಇದು ದೈವದ ಉಪದ್ರ ಇದೆ. ಇಲ್ಲಿ 4 ಪೆರ್ಮುದೆ ಗ್ರಾಮದಲ್ಲಿ 4 ಗಡುಪಾಡು ಜಾಗ ಇದೆ. ದೊಂಪದ ಬಲಿಯಾಗಿ ಮಾರಿ ಕಳೆಯುವಂಥ ಆ ದೊಂಪದ ಅಲ್ಲಿ ಆ ದೈವದ ಕಟ್ಟೆಗಳು ಪಿಲಿಚಾಮುಂಡಿ ಮತ್ತು ಕೊಡಮಂದಾಯ ದೈವದ ಭಂಡಾರ ಅಲ್ಲಿ ಬಂದು ನೇಮ ನಡೆದು ನಂತರ ಮಾರಿ ಕಳೆಯುವಂಥದ್ದು ಆ ಜಾಗ. ಆದರೆ ಇಲ್ಲಿ 3 ಗಡುಪಾಡು ಜಾಗಗಳು ಕೂಡ ಭೂಸ್ವಾಧೀನದಿಂದ ಇತ್ತೀಚೆಯಿಂದ MRPL ಭೂಸ್ವಾಧೀನ ಮತ್ತು ವಿಶೇಷ ಆರ್ಥಿಕ ವಲಯಕ್ಕೆ ಭೂಸ್ವಾಧೀನಗೊಂಡು ಈ 3 ಗಡುಪಾಡು ಜಾಗಗಳು ಕೂಡ ಭೂಸ್ವಾಧೀನಗೊಂಡಿದೆ. ಇದರಲ್ಲಿ ಒಂದು ಗಡುಪಾಡು ಜಾಗ ಹೊರವಲಯದಲ್ಲಿದೆ, ಇನ್ನೊಂದು ಇದರ ಕಾಂಪೌಂಡ್ನ ಪಕ್ಕದಲ್ಲೇ ಇರುವುದರಿಂದ MRPLನವರು ಆ ಜಾಗವನ್ನು ಕಾಂಪೌಂಡ್ನಿಂದ ಸ್ವಲ್ಪ ಹೊರಗಡೆ ಬಿಟ್ಟಿದ್ದಾರೆ. ಈ ಪ್ರದೇಶದಲ್ಲಿ ನಮ್ಮ ಊರಿನ ಎಲ್ಲರಿಗೂ ಏನು ಬಾಧೆ ಇದೆ ಅಂದರೆ ಈ ಜಾಗದಲ್ಲಿ ಪ್ರತಿ 2 ವರ್ಷಕ್ಕೊಮ್ಮೆ ಇಲ್ಲಿ ದೊಂಪದ ಬಲಿ ಆಗುವಂಥದ್ದು ಕಳೆದ 10-15 ವರ್ಷಗಳಿಂದ ದೊಂಪದ ಬಲಿ ಆಗ್ತಾ ಇಲ್ಲ. ಜೊತೆಗೆ ರಕ್ತಾಹಾರ ಕೂಡ ಅಲ್ಲಿ ಸಮರ್ಪಣೆ ಆಗ್ತಾ ಇತ್ತು ಊರಿನವರಿಂದ, ಅದು ಕೂಡ ಆಗದೇ ಇರುವುದರಿಂದ ಇದರ ಸಮಸ್ಯೆಯಿಂದಾಗಿ ಇದೆಲ್ಲ ಈ ರೀತಿ ಒಬ್ಬ ಕಾರ್ಮಿಕನಿಗೆ ದೇವಸ್ಥಾನದ ಪರಿಸರದಲ್ಲಿ ಆವೇಶ ಬರುವುದು ಮತ್ತು ಅವಘಡಗಳಾಗುವುದು ಇದರ ಉಪದ್ರ ಎನ್ನುವಂಥದ್ದು ನಮಗೆ ದೈವಜ್ಞರ ಚಿಂತನೆಯಿಂದ ತಿಳಿದು ಬಂತು. ಹಾಗಾಗಿ ನಾವೆಲ್ಲ ಅದಕ್ಕೆ ಪ್ರಾಯಶ್ಚಿತ್ತ ಏನು ಎಂಬುದಾಗಿ ತಿಳಿದುಕೊಳ್ಳುವಾಗ ಊರವರು ಎಲ್ಲ ಸೇರಿಕೊಂಡು ದೇವಸ್ಥಾನದಲ್ಲಿ ಅದಕ್ಕೆ ಸಂಬಂಧಪಟ್ಟ ಪ್ರಾಯಶ್ಚಿತ್ತ ಹಾಗೂ 2 ಕೊಡಮಣಿತಾಯ ದೇವಸ್ಥಾನದಲ್ಲಿ ಮತ್ತು ವ್ಯಾಘ್ರ ಚಾಮುಂಡಿ ದೇವಸ್ಥಾನ ಮುಕ್ಕೋಡಿ ಇಲ್ಲಿ ಕೂಡ ನಾವು ಪ್ರಾರ್ಥನೆಯನ್ನು ಸಲ್ಲಿಸಿ ಆ ಬಳಿಕ ಈ ಗಡುಪಾಡು ಜಾಗದಲ್ಲಿ ನೀವು ಪ್ರಾರ್ಥನೆಯನ್ನು ಸಲ್ಲಿಸಿದೆ ಈ ಯಾವುದು ಬಿಟ್ಟು ಹೋದಂಥ ಈ ದೈವದ ದೊಂಪದ ಬಲಿ ನೇಮೋತ್ಸವ ನಾವು ಮುಂದುವರಿಸುತ್ತೇವೆ ಎಂಬುದಾಗಿ ನೀವು ಪ್ರಾರ್ಥನೆಯನ್ನು ಮಾಡಿಕೊಳ್ಳಿ. ಅದರ ನಂತರ ಆ ಪ್ರಾರ್ಥನೆಯ ಫಲವಾಗಿ ನೀವು ಕಂಪನಿಯವರನ್ನು ಸಂಪರ್ಕಿಸಿದರೆ ಅವರು ನಿಮಗೆ ಸಮರ್ಪಕವಾದಂಥ ಪ್ರತಿಫಲವನ್ನು ನೀಡುವುದಕ್ಕೆ ಸಾಧ್ಯ ಇದೆ ಎಂಬುದಾಗಿ ತಿಳಿಸಿದರು. ಆ ಪ್ರಕಾರ ನಾವು ಅಲ್ಲಿ ಪ್ರಾರ್ಥನೆಯನ್ನು ಸಲ್ಲಿಸಿದ್ದೇವೆ. ಇನ್ನು ಮುಂದಕ್ಕೆ ಇಂಥ ಅವಘಡಗಳು ಯಾವುದೂ ನಡೆಯದಂತೆ ಇಲ್ಲಿ ವರ್ಷಂಪ್ರತಿಯಾಗಿ ಯಾವ ರೀತಿ ದೈವ ಕಾರ್ಯಗಳು ನಡೆಯುತ್ತಿದೆ ಅದು ಮುಂದುವರಿಯುವುದಕ್ಕೆ ಕಂಪನಿಯವರು MRPL ಆಗಿರ್ಬೋದು, ವಿಶೇಷ ಆರ್ಥಿಕ ವಲಯದವರು ಕೂಡ ಇದಕ್ಕೆ ಸಂಪೂರ್ಣವನ್ನು ಸಹಕಾರವನ್ನು ಕೊಡಬೇಕು. ಅವರಿಂದ ಪ್ರತಿ ವರ್ಷ ಬರತಕ್ಕಂಥ ಯಾವುದು ದೇಣಿಗೆ ಅದು ಇದೆ ಅದು ಸಮರ್ಪಣೆ ಆದರೆ ನಮಗೆ ಈಗ ಏನಾಗಿದೆ ಅಂದರೆ ಎಲ್ಲರೂ ಅಲ್ಲಿನ ಪರಿಸರದ ಜನರೆಲ್ಲ ಭೂಸ್ವಾಧೀನತೆಯಿಂದ ಮನೆಯೆಲ್ಲ ಕಲ್ಕೊಂಡು ಇಲ್ಲ ಆರ್ಥಿಕ ಸಮಸ್ಯೆ ಕೂಡ ಇದೆ. ಇದನ್ನು ಈ ಕಂಪನಿಯವರು ಮನಗಂಡು ಅವರಿಗೂ ಕೂಡ ಕ್ಷೇಮ, ಊರಿನವರಿಗೂ ಕೂಡ ಕ್ಷೇಮ, ಇದು ಮುಂದುವರಿಯಲಿ, ಅವರ ಸಹಕಾರ ದೊರೆಯಲಿ ಎಂಬುದಾಗಿ ನಾವೆಲ್ಲರೂ ಪ್ರಾರ್ಥನೆಯನ್ನು ಮಾಡಿದ್ದೇವೆ. ಅದರ ಫಲವಾಗಿ ನಮಗೆ ಪ್ರತಿಫಲ ಆ ದೈವದ ಮುಖಾಂತರ ಕಂಪನಿಯಿಂದಲೂ ದೊರಕಬಹುದು ಎಂಬಂಥ ನಿರೀಕ್ಷೆಯಲ್ಲಿ ನಾವಿದ್ದೇವೆ. ಎಂಕಲ್ನ ಪೆರ್ಮುದೆ ಗ್ರಾಮಕ್ಕೂ ಗ್ರಾಮ ದೇವಿ ಸೋಮನಾಥ ದೇವಿ ಅಂಚನೆ ಗ್ರಾಮ ದೈವಲಾದ ಒರಿ ಉಳ್ಳಾಯ ಅಯ್ಯರ್ ಕಾರ್ಣಿಕರು ಪಂಡ ಕೊಡಮಂತಾಯೆ ಕಾಂತಿಯ ಜುಮಾದಿ ಜಾರಂದಾಯೆ ಸರಳ ಜುಮಾದಿ ಪೀಚಾಂಡಿ ಎಂಕಲ ಊರುಡು 2 ಬಂಡಾರದಿಲ್ಲ ಒಂಜಿ ಬಂಟ ಸಮುದಾಯಕ್ಕೆ ಸೇರಿದಂಚಿನ ಪಾರೆಲ ಗುತ್ತು ಬೊಕ್ಕೊಂಜಿ ಬಿಲ್ಲವ ಸಮುದಾಯಕ್ಕೆ ಸೇರಿದಂಚಿನ ಮುಕ್ಕೋಡಿ ಪನ್ಪುನಂಚಿನ ಇಲ್ಲ. ಈ ಪಾರೆಲ ಗುತ್ತುಡು ಉಳ್ಳಾಯೆ ಬೊಕ್ಕ 4 ಕಾರ್ಣಿಕರು
ಅಂಚಿನ ಮುಕ್ಕೋಡಿದು ಇಂಚಿನ ಪಿಲ್ಚಾಂಡಿ ದೈವ ಎಂಕನ ಊರ್ದ ಒಂಜಿ ನೇಮ ಆಪಿನಂಚಿನ ಪೊರ್ತುದು ರಡ್ಡು ಕಡೆ ಇರ್ಲ ಒಂಜೇ ಪೊರ್ತುಗು ಬಂಡಾರ ಬತ್ತದು ನೇಮ ಆವೊಡು ಅವು ದೇವಸ್ಥಾನಗಳು ಅಂಚಿನ ಕೊಡಮಂದಾಯಲ ಪಿಲ್ಚಾಂಡಿಲ ಪೋಡು ಗಡುಪಾಡಿ ಸ್ಥಳಕ್ಕೂ ಅಂಚಿ ರಡ್ಡು ಶಕ್ತಿಲು ಬತ್ತದು ಮೂಲು ನೇಮ ನೆರಿ ಆಪುನಂಚಿನ ಕ್ರಮ ಇಂದು ಕಾಯರ್ದ ಕಟ್ಟೆ ದಾದಂದು ಪಂಡ ಪಿಲ್ಚಾಂಡಿ ದೈವ ಪೆರಾರರ್ದು ರಡ್ಡು ಶಕ್ತಿಲೇನು ಬೆರ್ಮೇರೇನು ಅಂಚಿನ ಅವಳು ಅರಸು ದೈವ ಎಂಕಲ ಊಟ ಅವನು ದೇವತೆ ಅಂದು ಪನ್ಪ ಆರ ರಡ್ಡು ಶಕ್ತಿಲೇನು ಪತ್ತೊಂದು ಪೆರ್ಮುದದಂಚಿ ಬತ್ತೇರಿಗೆ ಅಪ್ಪ ಎಂಗಲ ಪೆರ್ಮುದದ ಒಂಜಿ ಜಾಗ ಉಂಡು ಅವು ಬಟ್ಟೆರ ಗೋಳಿ ಇಂಪಂದು ಅವು ಇತ್ತ ಬಿಲ್ಲವ ಸಂಘದ ಕೈತಲ್ಡು ಮಲ್ಲ ಗೋಳಿದ ಮರ ಇತ್ತೆಲ್ಲ ಉಂಡು ಒಂಜಿ ಗೋಳಿದ ಮಗಂಡ ಕೂಡ ಒಂಜಿ ತಯಾರಾವೊಂದುಂಡು ಆ ಬಟ್ಟೆರ ಗೋಳಿ ಪನ್ಪಂಚಿನ ಜಾಗೆಡೆ ಪಿಲ್ಚಾಂಡಿ ಬೆರ್ಮೇರೇನು ಉಂತಾಯ ಒಂದು ಸ್ಥಾನಮಾನ ಕೊರಿಯರು ಬೊಕ್ಕ ರಡ್ಡು ಶಕ್ತಿ ಲೋಕಲು ಕಡಲ್ ಮೀಯರ ಪೋಯಿರ್ಗೆ ಕಡಲ್ ಮೀದು ಬತ್ತದು ಒಂದೇ ಜಾಗ ಒಂದೇ ಕಾಯರ್ದ ಕಟ್ಟೆ ಈ ಕಾಯರ್ದ ಕಟ್ಟೆ ಬತ್ತದು ಉಂತು ತೂನಾಗ ತಿರ್ತು ತೂಪೆರ್ ತಿರ್ತಿಯಂಗಲ ಪೆರುಮುದದ ಗ್ರಾಮ ಇಂಚಿ ಪೋಂಡ ಕುತ್ತೆತ್ತೂರು ಅಂಚಿ ಪೋಂಡ ಕಳವಾರು ಇಂದು ಗಡು ಪ್ರದೇಶ ಮೂಲು ಉಂತುದು ಪೆರ್ಮುದದ ಒಂಜಿ ಪೊರ್ಲುನ್ ಪುರ ತೂಯರ್ಗೆ ಇಂಚಿನ ಪೇರಿಗೆ ಪೆರ್ಪುಳ್ಳ ಸ್ಥಳ ನೀರಿಗೆ ನಿರ್ಪುಳ್ಳ ಸ್ಥಳ ಅನ್ಪಂದು ತೀರ್ಮಾನ ಮಲ್ತದು ಮೂಲೆಂಗೆ ಒಂಜಿ ನೆಲೆ ಆವಡು ಪನ್ಪುನಂಚಿನ ಸಂಕಲ್ಪ ಮಲ್ಪೆಗೆ ಎದುರು ಪೋನಾಗ ಒಂಜಿ ತ್ಯಾಂಪಾರ ಪಾದೆಗೆ ಕಾರ್ದೀಪೆ ಅವಳು ಸೋಮನಾಥ ದೇವರನ್ನ ಪಾದ ಬತ್ತವನೆ ಯಾರು ನಾವು ಅಪ್ಪಣೆ ಹಿಂದೆತ್ತವನೆ ಅಪ್ಪ ಎಂಕಲು ಹಿರಿಯಾಕುಲು ಪಂಚಿನ ವಿಷಯದಾದಂದು ಪಂಡ ಈ ಪೆರ್ಮುದೆ ಪಂಪಿನಂಚಿನ ಒಂಜಿ ಊರುಗು ಪುದರ್ ಬರ್ರೇನೆ ಕಾರಣ ಪಿಲ್ಚಾಂಡಿಗೆ ದೇಪಂಡ ಆಯೆ ತ್ಯಾಂಪಾರ ಬಾದಿ ಕಾರ್ದೀಪಿನಂಚಿನ ಪೊರ್ತುಡು ಹಿರಿಯಾಕುಲು ಪಂಚಿನಂಚಿನ ಎಂಕಲ ವಿಷಯದಾದ ಪಂಡ ಒಂಜಿ ಪೆರ್ಮರಿ ಇಡೀ ಊರುನೇ ಲಿಂಗರ ಅಂತ ಪನ್ಪೇರು ಅತನ ಊರಿಗೆ ಒಂಜಿ ಉಪದ್ರ ಕೊರ್ರೆ ಬತ್ತನಿಗೆ ಆ ಪೊರ್ತುಡು ಪಿಲ್ಚಾಂಡಿ ಆ ಪಾದೆಡವಿನ ತುಂಡು ತುಂಡು ಮಲ್ತಿ ಆಯ್ತು ಅಚ್ಚಿಲು ಪುರ ಇತ್ತೆಲ ಎಂಕುಲು ತೂನಾಗ ತೋಜುಡು ಅಪ್ಪಗ ಎಂಚ ಪಂಡ ಪೆರ್ಮರಿನ ಬಿದೆ ಮಾಜಾಯಿ ಅತ್ತನ ಪೆರ್ಮರಿನ ವಧೆ ಮಲ್ತೆ ಈ ಕಾರಣ ಪೆರ್ಮರಿ ಪೆರ್ಮರಿ ಬಿದೆ ಮಾಜೆ ಒಂದು ಸೇರ್ದು ಪೆರ್ಮುದೆ ಅಂದ ಆಂಡ್ ಪಂದು ಎಂಕಲ ಹಿರಿಯಾಕುಲು ಅಂಚನೆ ಎಂಕಲ ದೈವದ ಸಂದಿರು ಪನೊಂದಿತ್ತೇವೆ ಐದು ಬೊಕ್ಕ ದೈವ ಬೊಳ್ಳೊಲಿ ಮಾರಗುತ್ತು ಬೋಪುಡು ಅದು ಬೊಕ್ಕ ಮಂಜೊಟ್ಟಿ ಬಾಳಿಕೆ ಐದು ಬೊಕ್ಕ ಮುಕ್ಕೋಡಿ ಇಲ್ಲನ್ನು ಬಂಡಾರದ ಇಲ್ಲನ್ನು ಮಲ್ಪೋಡು ಮುಕ್ಕೋಡಿದ ಇಲ್ಲನ್ನು ಬಂಡಾರದ ಇಲ್ಲ ಮಲ್ತದ್ದು ಮುಕ್ಕೋಡಿದ ಒಂಜಿ ಸಂಸಾರನೇ ದೈವದ ಪಾತ್ರಿ ಮಲ್ಪಾದು ಅಂಚ ರಾಜ್ಯೋಡು ಬೊಕ್ಕ ಅಧಿಕಾರನ ಇಡೀ ಪೆರ್ಮುದೆ ಉಂಡು ಎಂಕಲಿಗೆ ಅಕ್ಕಳು ಉಲ್ಲಾಯಿ ಅಂಚಿನ ಐವೇರು ಕಾರ್ಮಿಕರು ಒಂದು ನಿರ್ಣಯ ಮಲ್ತೊಂದಿರು ದಾದ ಬಂಡ ಪೆರ್ಮುದೆ ಉರ್ದ ಇಂಚಿನ ಆಯ ನ್ಯಾಯ ಗಡಿ ನುಡಿ ಇಂದು ಸರ್ವಾಧಿಕಾರ ಪಿಲ್ಚಾಂಡಿಗೆ ಅಂಚನೆ ಊರುಗು ಬರ್ಪುನ ಇಂಚಿನ ಮಾರಿ ಮಗ್ನ ಕೋರಕೋಟೆ ಉನೇನು ಪೂರ ದೂರ ಮಲ್ಪರೆ ಓಡಾದು ಈ ಸ್ಥಳಟ್ಟು ಗಡುಪಾಡಿ ನೇಮ ಹೊಂದಿತ್ತು ಅವೆಲ್ಲ ಮಾರಿ ಗಿಡ ಪುನಂಚಿನ ಅಧಿಕಾರ ಪಿಲ್ಚಾಂಡಿಗೆ ಕೊಡ್ತೇವೆ ಇಂಚೆ ಒಂಜಿ ಸಂಕಲ್ಪ ಅಂಚೆ ಎಂಕಲ ಊರು ಅಯ್ಯರ್ ಉಲ್ಲಾಯ ಅಯ್ಯರ್ ಮಾಯ್ಕಾರ್ಲು ಕೊಡ್ತಿನಂಚಿನ ಅಧಿಕಾರ ಪಿಲ್ಚಾಂಡಿಗೆ ಅಕಲಿಗೆ ಕುಲ್ದಿನ ಪಟ್ಟ ಅಂಬೆಗೆ ತಿರುಗು ಪಟ್ಟ ಅಂಚ ಒಂಜಿ ಸಂಪೂರ್ಣ ಅಧಿಕಾರ ಎಂಚಿನಂಗಲ ಕಷ್ಟ ಸುಖ ಇಂಚಿನ ಎತ್ತನೆಲ್ಲ ಎಂಕಲು ಪಿಲ್ಚಾಂಡಿದ ಬಂತೀನಿ ಅಂಚ ಪ್ರಥಮವಾದ ಹೆಜ್ಜೆ ಊರ್ದಿನಂಚಿನ ಒಂಜಿ ಪುಂಚ ಅಂದು ಪಂಡ ಒಂದು ಕಾಯರ್ದ ಕಟ್ಟೆ ಜನೆ ಹೂ ಪೂಜೆನೆ ಮಲ್ತೊಂದುಲ್ಲೆ ಈ ಪಿಲ್ಚಾಂಡಿ ದೈವ ಈ ಕಾಯರ್ದ ಕಟ್ಟೆಗ ಗಡುಟು ಬತ್ತು ಕೊನೆ ಊರ್ದಿನ ಜಾಗ ಮುಲ್ತೂರ್ದು ಬೊಕ್ಕ ಪೆರ್ಮುದೆ ಮುದಾಲ ಪಟ್ಟೋಗು ನೆಲಾತಿನಿ ಅಂಚಿತ್ತಿನ ಈ ಕಾಯರ್ದ ಕಟ್ಟೆಡು ವರ್ಷಂ ಪ್ರತಿ ನೇಮ ಹೊಂದುತ್ತುಂಡು ತೆಕ್ಕ ಕರಿಣಂಜಿ ಬತ್ತು 17 ವರ್ಷೋಡು ಮುಲ್ಪ OMP MRPL ಮತ್ತು ಕಂಪನಿ ಬತ್ತದು ಅದಕ್ಕೆ ಸಂಬಂಧಪಡಿನ ಜಾಗನ ಬಿಡ್ತಿದ್ದಲ್ಲ ಇಂಗ್ಲಿಗೆ ನೇಮ ನೀರು ಮಲ್ಪರಿದ ಇಂಜಿ ಅನಾನುಕೂಲ ಆದುಂಡು ಅಂಡ ಇದೆ ಬರ್ಪಿನ ಪೋಪಿನ ಆಪಿನ ಸಾಧ್ಯದ ವ್ಯವಸ್ಥೆ ಬುಕ್ಕೊಂಜ ಬೈಕ್ ಬೋಡಾಪಿನ ಸಾಹಿತ್ಯ ಮತ್ತು ಮಲ್ಪರ ಎಂಗ್ಲೆ ತೊಂದರೆ ಆದುಂಡು ಅಂಚಾದಿಪ್ಪನ ಮುಲ್ಪ ನೇಮ ಒರಿದಿನೆಟ್ಟ ಹತ್ರ ಇಡೀ ಗ್ರಾಮಕ್ಕೆ ತೊಂದರೆ ಬರೋಂದುತ್ತುಂಡು ಆ ಗ್ರಾಮಕ್ಕೆ ತೊಂದರೆ ಬರ್ಪಿನ ಇಡೇಟ್ ಮುರಾಣಿ 2023 ಜನ ಇಶ್ಯೂ ಇಡು ನೆತ್ತ ಲಾಸ್ಟ್ದ ಈ ಬಿಲ್ಚಾಣಿನ ಲಾಸ್ಟ್ದ ನೇಮ ಪೆಂಚಿನ ಪೊರ್ತುಡು ಅಲ್ಪ ದೈವ ಇಂಕ್ಲೇನು ಇಡೀ ಗ್ರಾಮಸ್ಥರೇನು ಪೂರ ಒಂಜಿ ಇಕ್ಕಟ್ಟಡು ಪಂಡ ಮುಲ್ಪ ನೇಮ ಅಂದೆ ಬಿಡ್ರೆ ಸಾಧ್ಯನೇ ಇಜ್ಜಿ ಅವ್ನು ಬುಡ್ದಿನ ಕೊನೆ ಊರ್ದಿನ ಜಾಗನ ಬುಡ್ಪಿನೇ ಇಜ್ಜಿ ಇಂಚನ ನಿಗಳು ಊರ್ದಕ್ಕೂ ಸೇರ್ದು ಅಲ್ಪ ಬೋದಾಯ್ಕು ಮುಂದಾಳತ್ತ ಕೋಡ್ ಬಂದು ಒಂದು ಸೂಚನೆ ಕೊಡೋಣ ಐದು ಬೊಕ್ಕ 2 ತಿಂಗಳು ದುಮ್ಮು ಸೋಮನಾಥೇಶ್ವರ ದೇವಸ್ಥಾನ ಅಷ್ಟಮಂಗಳ ಪ್ರಶ್ನೆ ಇಲ್ಲ ಆ ಪ್ರಶ್ನೆ ಇಲ್ಲ ಚಿಂತನೆ ಮಲ್ಪನಾಗ ಈ ಜಾಗದನ್ನೇ ಕಲೆಗಾರನಿಕ ತೋಜಿ ಬರ್ತಾನೆ ಅಲ್ಪ ನೇಮ ಒಂದೇ ಇಡೀ ಗ್ರಾಮವು ಅಂಚನೆ ದೇವಸ್ಥಾನೋಡು ಕೆಲವು ಇನ್ನೂ ಬತ್ತಿನ ಎಟ್ಟನ ಪಡ್ತಲು ನೆತ್ತನೆ ಬಾಧಕರು ಅಂಟಿನ ತೋಜಿ ಬರ್ತಾನೆ ಅಂಚಾದೀಪನಾಗ ಇಂಥ ದಿನೊಟ್ಟು ಎಂಗಳು ಗ್ರಾಮಸ್ಥರು ಮುಲ್ಪ ಮಾತ ಸೇರ್ದು ಈ ಕಾಲೋಡು ಮುಲ್ಪ ಅಂಚನೆ ಮಿತ್ತಿಗೆ ಎಂಕಲು ಮುಲ್ಪ ನೇಮ ಮಲ್ಪೋಡು ಅಂಪಿನ ಸಂಬಳ ಜೈದ ಈ ಕಂಪನಿದಾಗಲನ್ನು ಸಹಕಾರವನ್ನು ಕೊರೋಡು ಅಂಚನೆ ಮಾತ ವ್ಯವಸ್ಥೆ ಮಾತ ಕಂಪನಿದಾಗ ಮುಲ್ಪ ಪೋಪಿನ ಬರ್ಪಿನ ಸಾದಿಗೆ ಅಂಚಿನ ಮುಲ್ಪ ಮಾತ ಮಲಕಪಾಟ ಜಾಗದ ಇಂಜಬೋಡು ಅಂಚಿನ ಜಾಗಗಳು ಮಾತನಾಡ ಜಾಗದ ಎತ್ತದು ಅದು ಉಂಡು ಅವೇನು ಮಾತ ವ್ಯವಸ್ಥೆ ಈ ಕಂಪನಿದಾಗಲು ಎಂಕಲು ಮಲ್ತು ಕೊರೋಡು ಪಂಡು ಎಂಕಲಡ ವಿನಂತಿ ಮಾಡ್ತಿದ್ದೆ.